Hey guys and welcome back to my YouTube channel Puttur vlogs. Ini ನಾನು ಮಾಮಿನಿ ಲಗ್ಬಾ ಇದೆ ಅಂಚ ಮೂಲ ವ್ಲಾಗ್ ಮಲ್ಪಗಂದಿತ್ತ ವ್ಲಾಗ್ ಸ್ಟಾರ್ಟ್ ಮಲ್ತಂದುಲ್ಲ ಆಲ್ರೆಡಿ ಕೆಲವು ಕ್ಲಿಪ್ಸ್ ತೆಯ್ದೆ ಇಂಕ ಸ್ಟಾರ್ಟಿಂಗ್ ಪಾಡ್ದೆ ಪರ ಮರ್ತು ಬೋದಿತ್ತಂದ್ರೆ ಸೊ ಈ ವಿಡಿಯೋ ತೂಲೆ ನಿಕ್ಲೆಗೆ ಐ ಹೋಪ್ ನಿಕ್ಲೆಗೆ ಈ ವಿಡಿಯೋ ಇಷ್ಟ ಆವು ಅಂಚನೆ ವಿಡಿಯೋ ಇಷ್ಟ ಆದ ವಿಡಿಯೋಗೆ ಲೈಕ್ ಮನ್ಪರೆ ಚಾನಲ್ ನನ್ನ ಸಬ್ಸ್ಕ್ರೈಬ್ ಆದ ಜನ ಆಯದ ಬೇಗ ಸಬ್ಸ್ಕ್ರೈಬ್ ಮನ್ಪರೆ ಇತ್ತೆ ವಿಡಿಯೋ ಸ್ಟಾರ್ಟ್ ಮನ್ಪುಗ ಬಲ ಸೇ ಹಾಯ್ ಹಾಯ್ Okay. Poi. Ulai poi bare. Ulai poi. Naida burchu ba beer balu ulai poi itta. Kattala already 6:30 on. Deppuga male naid nikre 9 to jave naida vlog deppodiಗೆ ಹೀಗೆ. ಒಳ್ಳೆ ನಾಯಿ. ಸಮಾಧಾನನೇ ಬಲೆ ಪೋಯ್ ಚಿನ್ನು ಗೊಬ್ಬಲೆ ಬಾಕಲ್ ನೊಟ್ಟಿಗೆ ಬೊಕ್ಕ ಬಲೆ ಫಸ್ಟ್ ನಮ್ಮ ಉಲ್ಲೈ ಪೋಯ್ ಅಕ್ಕನಾಕ್ಲಿ ಅಂತ ಜವ ಕಾಂತಾರ ಒಂದು ಫಸ್ಟ್ ಅಕ್ಕನಾಕ್ಲಿ ಅಂತ ಜವ ಕಮ್ ಆನ್ ಸೇ ಹಾಯ್ ಸೇ ಹಾಯ್ ಓಯ್ ನನ್ನ ಕಾವ್ಯಕ್ಕ ಬೈದಿದ್ದಾರೆ ಒತ್ತಿ ಮಿಸ್ಸಿಂಗ್ ಯಾರು ಬೈದಿದ್ದಾರೆ ಕುಡೋರ್ತಿ ಓಲೆ ಆರ್ಚರು ಉಗ್ರೋಡ್ ಒಳ್ಳೆಯರು ಕುಡೋರ್ತಿ ಸಿ ಒಂದು ಪ್ರತಿಭೆ ಲೈಟ್ ಹಿಡ್ದಿರ್ತೀನಿ ಓಕೆ ಫಿಶ್ ಇಂದ ಮಾತಾಡೋಕ ಫಿಶ್ ಇಂದ ಆಯಿತು ಪುನಃ ಬರ್ಚಿ ಪೂರರೆಲ್ಲ ತೋಜ ಇದೆ ನಿಕ್ಲೆಗೆ ಓಕೆ ಇತ್ತೆ ದಾದ ಪಂಡ ಕೊಡೆಂಕಲ್ ಪುತ್ತೂರು ಜಾತ್ರೆಗೆ ಓದಿತ್ತ ಹಿಂಗೊತ್ತು ಏರ್ಪುರ ಪುತ್ತೂರು ಜಾತ್ರೆಗೆ ಬೈದಾರಿಂದ ಏರ್ಪುರ ಪುತ್ತೂರು ಜಾತ್ರೆಗೆ ಬತ್ತಿತ್ತಾರೆ ನಿಕಲ್ ಕಮೆಂಟ್ಸ್ ಮಂತ್ ಪನ್ಲೆ ಓಕೆ ಅವಾಗ ಎಂಕ್ಲ ಗೊತ್ತಾಗ ಏರ್ಪುರ ಬೈದಿತ್ತಾರೆ ಅಂದ ಅಂಚೆನೆ ಕೋಡೆ ಕೆಲವೇ ಕ್ಲಿಪ್ಸ್ ಇದೆ ಪಂಡ ಎಂಕ್ಲ ಟೊರಟೊರಟ್ ಪುರ ಕುಲ್ದಿತ್ತ ಆಯ್ತು ಕೆಲವು ಕ್ಲಿಪ್ಸ್ ಇದೆ ಆ ಕ್ಲಿಪ್ಸ್ ನಾನು ಪಾಡ್ವೆ ನಿಕ್ಲೆಗು ನಿಕಲ್ ತೂ ಲಡ್ಡೆ ಅವು ಮಸ್ತ್ ಕಾಮಿಡಿ ಉಂಡು ಲೈಕ್ ಎನ್ನ ವಿಡಿಯೋ ಇಜ್ಜಿ ಎನ್ನ ವಿಡಿಯೋ ಪಂಡ ಅವು ಮಿತ್ ಮನ್ಪರೆ ಧೈರ್ಯ ಬತ್ತಿಜೆ ಅಂಚೆ ನಿನ್ನ ಮೆಗ್ದಿ ಎಲ್ಲ ಮೆಗ್ದಿಲ ಕುಲ್ದಿತ್ತ ಅಂಚ ಅಲ್ಲ ವಿಡಿಯೋ ಉಂಡು ನಿಕ್ಲ ಏನು ತೂದ್ ಬಲ್ಲೆ ರಪ್ಪ ಆತನಾಗ ನೆಕ್ಸ್ಟ್ ಮುಲ್ಪದ ಎಂಕ್ಲ ಕೆಲವು ರೀಲ್ಸ್ ಶೂಟ್ ಮಂತ ಆ ರೀಲ್ಸ್ ಒಂಜಿ ರೀಲ್ಸ್ ಶೂಟ್ ಮಾಡ್ಬಾರ ಎಂಗ್ ಲೇತ್ ಬಂಗ ಬೈದ ನಿಕ್ಲೆಗ್ ಆ ವಿಡಿಯೋ ತೋಜುಂಡು ಫಸ್ಟ್ ನಿಕಲ್ ಪುತ್ತೂರು ಜಾತ್ರೆ ತುಲೆ ಐಬೊಕ್ಕ ಯಾನ್ ನಮ್ಮ ರೀಲ್ಸ್ ಸ್ಟ್ರಗಲ್ BTS ಪಾಡ್ವೆ ಸೇಪ ಪಾಡ್ವೆ ಜೋಕಲಿ ಟೈಪ್ ಉಂಟು ಐಟ್ ಕುಲ್ದ ಯಾಲ್ಲ ಸೊ ರೆಡ್ಸ್ ಎಲ್ಲ ಕುಲ್ದ ಮತ್ತು ದಾದ ಹಾಕೊಂಡು ಲೆಟ್ ಸಿ ದಾದ ಹಾಕೊಂಡು ಬಂದು ಕೊಟೆಟೋಲ್ಲ ತುಲೆ ಎತ್ತು ಕೊಟೆಟೋಲ್ಲ ಐದು ಪೊಟೆಟೋ ಟ್ವಿಸ್ಟ್ ತಿನ್ ಮುಂದಿನ ಅಲೆಗುಂದು ಏನು ತಿರಂದುಲೆ ಟ್ವಿಸ್ಟ್ ಆರಿ ಹೊತ್ತಿನ ಬಂದ
पूजा पूजा लाके लग ರೀಲ್ಸ್ ಮೇಕಿಂಗ್ ಆವೊಂದುಂಡು ಇತ್ತೆ ಬಿಡ್ಲೆ ರೆಡಿಯಾ ಸ್ಟಾರ್ಟ್ Ready, 1, 2, 3, go. ಸುಂದರ ವೇಲೆ ಬನ್ನಗಿಂಚ ಅವ ಆಡ ವಿಡಿಯೋ ಈ ರೋಡಿ ಇರ್ಲಲ್ಲ Ready, 1, 2, 3, go. Ready, 1, 2, 3, go. ಪ್ರಾಕ್ಟೀಸ್ ಆವೊಂದುಂಡು ಪ್ರಾಕ್ಟೀಸ್ ಹೌದಾ ಅದೇ ಆಡ ಓಕೆ ಓಕೆ ಅವು ಮೆಕ್ಲಿಗೆ ಹೌದು ಸ್ಟೆಪ್ ಪೂಜಾ ಅವು ಮಕ್ಕಳು ಮನ್ಪೀರ್ಗೆ ಅಯ್ಯೋ ಓಕೆ ರೆಡಿಯಾ ಓಕೆ ಯಾಕಲ್ಲ ಫಸ್ಟ್ ಮನ್ಪು ನಿಖಿಲ್ನ ಸೆಕೆಂಡ್ ಇತ್ತೆ ಲಾಸ್ಟ್ ನಮಗೂ ಅವ್ವಾ ಓ ಮೊಬೈಲ್ ಹೌದು
ನಮ್ಮ ರೀಲ್ಸ್ ಪ್ರಾಕ್ಟೀಸ್ ಆಗುದುಂಡು. ಅವ ನಿಕ್ಲಿ ಎಂಗ್ಲ ನ್ಯೂ ಲಾಗರ್. ಓಕೆ ನೆಕ್ಸ್ಟ್ ಸ್ಟೆಪ್. ಅವು ಹಾಕ್ಲಿಗಾವು ಅವು ಇಜ್ಜಿ ಅವು ಸ್ಟೆಪ್ ಇಜ್ಜಿ. ಪ್ರಾಕ್ಟೀಸ್ ಪ್ರಾಕ್ಟೀಸ್. ಅಯ್ಯೋ ಓಕೆ ಜಿಂಜರೆ ಮಾಡ್ಕೋಬಣ್ಣ. ಏ ಫಸ್ಟ್ ಸ್ಟೆಪ್ ಏರ್ನಾ ओ वीडियो पंडा को वीडियो तो जाओ ओके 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 निकल स्टेप ఇక్కడ వనసుర్బ ఒక వ్లాగ్ మన రాయి జంచే థింక్ ఇదొందుల సో దిస్ ఇస్ మై ಬ್ಯಾಗ್ ಪೋಪಿನಿ ಎಂಕಲ್ ಆಲ್ರೆಡಿ ಪತ್ತ ರೌಂಡ್ ಬತ್ತುಂಡು ಪೋಪನಕ ಜಾತ್ರೆಗೆ ಹೋದ್ ಬರ್ತೀರಿ ಎಂಕ್ಲೆ ಗೊತ್ತೇಜ್ ಎಂಕ್ಲೆ ಕೋರಿದ ಕಜಿಗೆ ಮತ್ತೆ ಗಟ್ಟಿ ಉಂಡು ಕೊಲ್ದಿನ ಬೊಕ್ಕ ಗೊತ್ತೇನೆ ಎಂಕ್ಲೆ ಜಾತ್ರೆ ಪೋರಿತ್ತು ನಾನು ಸೊ ಜಾತ್ರೆ ಪೋಯ್ ರಾಯ್ಚೆ ಎಂಕ್ಲೆ ಶಿಕ್ಕೆ ವಾ ನಮ್ನೆ ಪಂಡ ಈ ಕಾಂಟಿ ಬಂದು ಕಂಟ್ರೋಲ್ ಓ ಮೈ ಗಾಡ್ ಅಂತ ಇದಾಡು ನೀ ಮತ್ತೆ ಆಲ್ಮೋಸ್ಟ್ ಮಾತಾ ಪೋಯರು ಅಡ್ಡಕ್ಕನಕ್ಕೆ ಪೋಯರು ಯಾಂದ ನಮ್ಮ ಕಾರ್ಡ್ ಪೋಯಾತ ಎಂಕಲ್ ಕಾರ್ಡ್ ಪೋಪುನಿ ಸೊ ದ್ಯಾಟ್ ಜಾಲಿ ಆಪುಡು ಎಸಿ ಮಾತಾ ಪಾಡೋದು ಫಸ್ಟ್ ಹಿಂಗೆ ಜಾಸ್ತಿ ಬ್ಲಾಗ್ ಬಂದ್ಕಲ್ಲ ಆಯ್ತು ಐ ಡೋಂಟ್ ನೋ ವೈ ಮಸ್ತ್ ಜನ ಇರ್ತಾರೆ ಕಿರ್ಕಿರಿ ಆಗೋದು ಬೊಕ್ಕ ಲೈಟ್ ಸ್ವಿಚ್ ಅಲ್ಪಗೆ ಸ್ವಿಚ್ ಬಲೆ ಕುಲ್ಲೆ ಮಿರ್ನಿಲ್ಲಾಗ ಬೈದಿ ನಮ್ಮ ಜಾತ್ರೆ ಲೈಟ್ ಬರ್ತಲೆ ಬತ್ತಿನ ಮತ್ತೆ ಖುಷಿ ಅಂಡಿರಿ ಖುಷಿಯಾನೆ ಓಪನ ಬೇಜಾರಾಪ್ನ ಎಲ್ಲ ಎಂಕ್ಲೋರ್ದ ಜಾತ್ರೆ ಇರ್ಬಾರೋಡು ಏನ ಯೂಟ್ಯೂಬ್ ಬರ್ತ್ಡೇ ಅಲ್ಲಿ ಉಂಡ ಕಕ್ಕುವೆ ಚಿನ್ನು ಈ ಕಡೆ ಕಾಂಡೆ ಮುಕ್ಕಲೆ ತುಂಬ ಇದೀನಿ ಮೋನೆ ಮಲ್ಲ ಮೋಲೆ ಇತ್ತನ ಅದೇ ಮಲ್ಲ ಹಾಪುಂಡು ಎಂಗ್ಲ ಕತ್ತಲೆಡು ಸೀದೆ ಅವಳು ಆರುಲೆ ಇರ ಮುಸುಂಟು ಇರ್ರ ಮುಸುಂಟನೆ ಬರ್ಪುಜ್ಜಿ ಸೊಂದಕ್ಕ ಒಳ್ಳೆದುಲ್ಲೆ ಲೈಟ್ ಓದೊಂದು ಲೈಟ್ ಬಾರ್ದು ಟಾಟಾ ಟಾಟಾ ಬಾಯ್ ಬಾಯ್ ಗೋ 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 ಇರ್ನ ಇಲ್ಲದ ಜಾತ್ರೆ ನಮ್ಮೆಲ್ಲ ಬತ್ತನೆ ಎಂಚಾವ್
ದೂರ ಬರ್ತದ ಏ ಪಾಡ್ದಜಿ ಅಲ್ಲಿ ಬಾಸ್ ಜನ ಮಾತೆಲ್ಲ ಜಾತ್ರೆಗಳ ತಂದು ಗೊತ್ತಾ ಇದು ಸೋಯಾ ಸಾಸ್ ಮತ್ತೆ ಕೊನೆಯರ ಗೊತ್ತಾ ಕಲ್ಪದ ಕಡೆ ಜಾತ್ರೆಗೆ ಬಲೆ ಇರತ್ತೈನಿಗೆ ಮುನ್ನ ನಡೆವ ಜಾತ್ರೆಗೆ ಬಲೆ ಓ ಮುನ್ನ ಮುನ್ನ ಅಲ್ಪರ್ದು ಸ್ಟ್ರೈಟ್ ಹೆಂಗಿಲ್ಲ ಅವತ್ತ ನಾನು ಆಯ್ನ ಪಾತ್ರ ಚಂದ